ಹಲೋ ನಮಸ್ಕಾರ ಮಾತಿರೆಗ್ಲ ವೆಲ್ಕಮ್ ಬ್ಯಾಕ್ ಇನಿ ಎಂಕುಲೊಂಜಿ ಬೀಚ್ ದಂಚಿ ಬೈಟ ಈ ಬೀಚ್ ದ ಪುದರ್ ದಾದಾನ್ ಮಾತ್ರ ಏನಡಕ್ಕೇನು ಚೆಂಗ್ ಗೊತ್ತುಜಿ ನನ್ನ ಹಸ್ಬೆಂಡ್ ಇಡಕ್ಕೇನು ಬ್ಯೂಟಿಫುಲ್ ವ್ಯೂ ಯು ವಾಂಟ್ ಟು ಸಿ ಪೂರ ಶಿಮ್ಮಿ ಐ ಮೀನ್ ಶ್ರಾವ್ಯ ಓಕೆ ನನ್ನ ಹಸ್ಬೆಂಡ್ ನನ್ನ ಮಗಿ ಪೂರ ಬಂದಿದೆ ಆ್ಯಕ್ಚುಲಿ ದಾಲ ತೋಜೋತಿಜ್ಜೆ ಎನ್ನ ಮೂನಿ ಕ್ಯಾಮರಾ ತೋಜೋತಿಜ್ಜೆ ಜಸ್ಟ್ ಟಾಕಿಂಗ್ ಬಾತೆ ದೊಮ್ಮೆ ಕಾಪುಜೆ ನ ಸ್ಕಿನ್ನಿಗೆ ಆಂಡಲ ಯಾಕೋದ್ರೆ ಬ್ಯೂಟಿಫುಲ್ ಆಗಿ ಲೆಟ್ಸ್ ಗೋ ಅದೇ ಗೊತ್ತುಂಡೆ ಒಂದು ಬೀಚ್ ಅಂತ ಫೈನಲಿ ಗೊತ್ತಾಗ ದಿಸ್ ಇಸ್ ಸೋಮೇಶ್ವರ ಬೀಚ್ ಅಲ್ಲಿ ಪೋಲ ದೇವಸ್ಥಾನ ನೋಡ್ಬೋದು ಯಾನೇಕಲ್ಲ ಬೈದುಜಿ ದಿಸ್ ಇಸ್ ಸೋಮೇಶ್ವರ ಬೀಚ್ ಬ್ಯೂಟಿಫುಲ್ ಬೀಚ್ ಕಡಪಟ್ಟೆ ದೊಂಬು ಮಾತ್ರ ಐ ಹೇಟ್ ದಿಸ್ ಎಂಕಂತೂ ಆ ಪೂಜೆ ಪೂಜೆ ಕಡೆ ನೆರಳುಂಡು ಹೋದೆ ನಾತಿಗೆ ಅನುಕೂಲೊಮ್ಮೆ ಅಕ್ಕಳು ಮುಂಚೆ ಜನ ಒಂದು ನೀರಿಡ್ಕೊ ಪೂಜೆ ಇರು ಬಟ್ ಒಂಚೂರು ಆಕಳ ನಾತಿಗೆ ಕುಲುಕ್ಫೇರು 5 o'clock ಅಂಡಲ್ಲ ಆವಡೆ ఇంకా పూజైన స్కిన్గా పూర ఒట్టారి దొంగుడు దాలా కేరీ చదువుకుంటే బట్ ఇంతే ఇంకా చెప్పడం వేరే ఆలోచన అండ్ దిస్ ఇస్ సంథింగ్ లైక్ ఇన్ పబ్లిక్ ಏನು ವಿಡಿಯೋ ಮಲ್ತುಂದು ಪಿರಾ ಅವ್ರದ್ದೇಲ್ಲ ಇಜ್ಜೆರ ಅವು ಬೇತೆ ವಿಷಯ ಅಂಡ್ ಇತ್ತೆ ಎಲ್ಲ ಬರಿಟ್ ಬಂತಂದ್ರೆ ರಪ್ಪಕ್ಕೇನ ಕ್ಯಾಮ್ರಾ ಆಫ್ ಆಗ್ಬೋದು ತುಕ ಎಂಚ ಪಬ್ಲಿಕ್ ಪ್ಲೇಸ್ ಅಂತ ನಂಚಿನ ಎಕ್ಸ್ಪೀರಿಯನ್ಸ್ ಹೆಚ್ಚು ತುಕ ಇನಿ ಫಸ್ಟ್ ಟೈಮ್ ಧೈರ್ಯ ದಿತ್ತೊಂದು ಇಂಚ ಎನ್ನ ಕ್ಯಾಮ್ರಾ ಜ್ಞಾನೇ ಪತ್ತೊಂದು ಪಾತಿರೋದಿಲ್ಲ ಸೊ ಡಿಡ್ ಯು ಲೈಕ್ ಇಟ್ ಪಲ್ಲೆ ಒಟ್ಟಾರೆ ಉಳ್ಳೆ ಡೋಂಟ್ ಫೀಲ್ ಬ್ಯಾಡ್ ಏನೋ ಹೇರ್ ಸ್ಟೈಲ್ ಮೇಂಟೈನ್ ಮಾಡ್ತಾರೆ ಆ ಒಂದು ಮಸ್ತ್ ಗಾಳಿ ಉಂಡು ಇದೊಂಚೂರು ಕಡಿಮೆ ಉಂಡು ಕುಲೋನ್ವೆ ಅಲ್ಪ ನೆರೆಯಲ್ಲಿ ಡೋಲ ಉಂಟೋನ್ವೆ ಹಿಂಗೆ ನೆಪ್ಪೇರು ಅಚ್ಚ ಉಂಟುರ್ತೆ ಉಂಟುಂಡ ಮೇಲೆ ಅಂಡಲ ಉಂಟೋನ್ವೆ ಒಂಚೂರು ದೊಂಬು ಕಮ್ಮಿ ಆಯ್ ಬೊಕ್ಕ ಗೊಬ್ಬೆ ಪಣ ನೀರಿಡ್ ಗೊಬ್ಬುಜಿ ಮುಲ್ತು ಬೇತೆ ಕಡೆ ಪೋಪುನ ಪ್ಲ್ಯಾನ್ಲ ಉಂಟು ಸಮ್ಮರ್ ಸ್ಯಾಂಡ್ ತೋಜುಡು ಓಲ್ಡೆಸ್ಟ್ ರೆಸಾರ್ಟ್ಗೆ ಐತೆ ಅಡೆ ಪೋಪುನ ಪ್ಲ್ಯಾನ್ಸ್ ಉಂಟು ಲೆಟ್ಸ್ ಸಿ Ponda, I'll share it with you guys. ಫೈನಲಿ ಎಂಕಿ ಬ್ಯೂಟಿಫುಲ್ ಆಯ್ನ ಸೋಮೇಶ್ವರ ಬೀಚಡು ಒಂಜಿ ನೆರಳುಡು ಉಂತು ನಂಚಿನ ಜಾಗ ತಿಕ್ಕಡು ಅಲ್ಪನಿ ಉಂತುದಿತ್ತಿನಾಗ ಬರೀಟ್ ಹರ್ಕುಲ್ ಮುರ್ಕುಲ್ ಬೋಟ್ ಅನ್ ಪನೋಲ್ಯ ಆಯ್ತು ವಿಡಿಯೋ ಮಲ್ತದು ನಿಕಲಿಗೆ ತೊಚ್ಪಾಯ್ನಿ ಅಂಚನೆ ಮೂಲು ಬರೀಟ್ ಉಂತುನಾಗ ಎನ್ನ ಕಣ್ಣು ಒಂದೊಂಜಿ ಮರ ಆತು ದೈ ಅನ್ ಪನೋಲಿ ದೈತ ಮಿತ್ತು ಪೋಂಡು ಉಂದು ದೈ ಅಂದ್ ಹೆಂಗೆ ಗೊತ್ತುಜಿ ಸೊ ಅಂಚಾದ ನಿಕಲಿಗೆ ತೊಚ್ಪಾ ಒಂದುಲ್ಲೆ ನಿಕಲಿಗೆ ಮಿನಿ ಗೊತ್ತಿತ್ತನ ಲೆಟ್ ಮಿ ನೋ ಆನ್ ದಿಸ್ ಕಾಮೆಂಟ್ ಸೆಕ್ಷನ್ ಗ್ರೀನ್ ಆ್ಯಂಡ್ ಬ್ಯೂಟಿಫುಲ್ ಆ್ಯಂಡ್ ಐಟು ಒಂಜಿ ಕಾಯ್ದ ಲೆಕ್ಕದಾದನ ಬುಡ್ದಿತ್ತನ ಅಲ್ಪ ವೈಟ್ ಕಲರ್ ಫ್ಲವರ್ ಇತ್ತಂಡು ಒಂದು ಓದೈ ಅಂದು ಹೆಂಗೆ ಗೊತ್ತೇ ಆಯ್ಜಿ ಅಲ್ಲೇ ಒಂಜಿ ಶೋಕುದ ಕುಂಟುಲ ಕಟ್ಟಿದೆ ನಿಕಲೆ ಗೊತ್ತಿತ್ತಿನ ಪಲ್ಲೆ ಹಾಯ್ ಕ್ಯೂಟಿ ಹಾಯ್ ಕ್ಯೂಟಿ ಓಯ್ ಓಯ್ ಹಾಯ್ ಬಿಸ್ಕೆಟ್ ತಿಕ್ಕನ ಬೊಕ್ಕ ಪಾಡ್ಬೆ ಓಕೆ ದಟ್ಸ್ ಅ ವೆರಿ ಕ್ಯೂಟ್ ಪಾಪಿ ನಿಕಲೆ ಗೊತ್ತುಡು ಅಲ್ಲೆತ್ತಿ ಕೂಡಲೇ ಅವ್ನು ಆಯ್ದ ಕಿನ್ನಿ ಪಾರ್ ಬತ್ತುಂಡು ನೇಟುದಾದ ಉಂಡು ವಿಶೇಷ ಅನ್ಪನೋಚಿ ವಿಶೇಷದಾದ ಪಣ್ಣ ನಾನೋರಿ ಬತ್ತದು ಮಸ್ತ್ ಲೆತ್ತೆ ಅವು ಪೋಯ್ನೇಜಿ ಬಟ್ ಯಾನ್ ಲೆತ್ತಿ ಕೂಡಲೇ ಪಾರ್ ಬತ್ತುಂಡು ನಾ ಆಯ್ದ ಕಿನ್ನಿ ಆ್ಯಂಡ್ ದಟ್ಸ್ ಮೈ ಮ್ಯಾನ್ ಸರ್ಚಿಂಗ್ ಫಾರ್ ಮೀ ಯಾನ್ ಸೀದಾ ಬತ್ತು ಮುಲ್ಲೆರಡು ಉಂತದೆ ಆರು ನಾಡು ಒಂದು ಬರೋದಿಲ್ಲ ಮೂಲು ಉಡೆ ಪೋಯಲು ಅಂದು ಫೈನಲಿ ಅಂತಿಕ್ಕೆ ನಿಕಲೆಗೊಂಜಿ ವಿಷಯ ಗೊತ್ತು ಯಾನ್ ಈತ ದಿನ ಸೋಮೇಶ್ವರ ಬೀಚ್ ಇತ್ತೀನಿ ಕುಡ್ಲಡು ಅಂದು ಎನ್ನಿ ಬಟ್ ಯಾನು ಸೋಮೇಶ್ವರ ಬೀಚಿಗೆ ಬತ್ತು ಲ್ಯಾಂಡ್ ಆಗಿ ಕೂಡಲೇ ವೆಲ್ಕಮ್ ಟು ಕೇರಳ ಅಂದು ಠಿಂಗ್ ಅಂದು ಒಂಜಿ ಮೆಸೇಜ್ ಬತ್ತಂಡು ಐ ವಾಸ್ ಸೋ ಶಾಕ್ ದಯಪಣ ಒಂದೆಂಗೆ ಹೊಸ ವಿಷಯ ಆದಿತ್ತು ಯಾನು ಇನ್ನೇ ಕುಡ್ಲಾಡು ಉಣ್ಣಂದು ಕೇರಳಾಡು ಉಣ್ಣು ಒಂದು ಗೊತ್ತಾದು ಇಟ್ ವಾಸ್ ಶಾಕಿಂಗ್ ಟು ಮೀ ನಿಕಲೆ ಕೇರಳಾಡು ಉಣ್ಣು ಒಂದು ಆಲ್ರೆಡಿ ಗೊತ್ತಿತ್ತಂಡ ಅವು ಶಾಕಿಂಗ್ ಆದ ಪೂಜಿ ಬಟ್ ಹೆಂಗಂತೂ ಶಾಕಿಂಗ್ ಆದಿತ್ತು ಮುಲ್ತುಲೆ ಏತು ಬೋಟ್ ಉಂತದು ನತೆ ದೇ ವೆರ್ ಟು ಮೆನಿ ಬೋಟ್ಸ್ crab dead body crab this happened mama do you know what happened what is this crab dead body ಅಪ್ಪಿಕರ್ದು ಚಂಡಿ ಮುದ್ದೆ ಓಯ್ ಇರ್ನ ಡೈಲಾಗ್ ಬಂತೆ ಮಮ್ಮ do you know what happened crab dead body ಅಪ್ಪು ಪೋರೆ ಬಲ್ಲಿ ಆಯ್ತೋಲೆ ಪೂರ yes ಇತ್ತನ ಮುಸುಂಟು ಆತು ಮಲ್ಲ ಧೈರ್ಯ ದಾರಾಯಿನು ಆಯ್ತ ಮುಸುಂಟು ದಕ್ಕದೆ ಚಾಟ್ ಪೊತ್ತುಕ ನಾಯ್ದ ಕಿನ್ನಿಲ್ಲುಂಡು ಚುಚ್ಚು ಖಾಲಿ ನಾಯ್ದ ಕಿನ್ನಿಲೆಗೆ ಪೋಡಿ ಗೋಸ್ಟ್ ಬತ್ತನೆ ಎತ್ತು ಪೋಡು
ತನೀಶ್ ಡೈರೆಕ್ಟ್ ಆಗುಂಡು ಕಿನ್ನಿ ಎನ್ನ ಕೈತಲ್ಲಿ ಬತ್ತನೇನ ಕಾರ್ದಲ್ಲಿ ಬತ್ತೆ ಅವೇ ಕಿನ್ನಿ ಕೋಂಡು ಶಿಮ್ಮಿ ಆ ಮರತ ಪೊದೆ ತೊಲೆ ಪೂರ ಪೋದು ಎಷ್ಟು ಫೋಟೋ ಉಂಟು Ladai one pochi. Come this side. And I'll step edge shimmy. Tula. Pachile. Marwa idala kane. Aw Rupa aunty panpera tawwa. Andu taste. Ave ave. Tuka ಇಂಕು ತಿಕ್ಕಿನ ಉಂದುವೆ ಅವು ಖಾಲಿ ಟೊಳ್ಳು ಒಂಜಿ ಇತ್ತು ಕ್ಲೋಸ್ ಆಯ್ತು ಸುಕ್ಕ ಒಂದು ತಿಕ್ಕಣಿತ್ತೆ ನೀರು ಜಾತಿ ತಿರ್ಗಾವ್ ಇಂಚ ಸರಿ ತಿರ್ಗಾವ್ ಒಕ್ಕಡೆ ಅಂದು ಸೈದುಂಡು ತುಜ್ಬೋ ಆಯ್ತಾ ಬಾಡಿ ತುಜ್ಬೋ ಬರ್ತೆ ಓಹೋ ಕಂತುಂಡವು ಎನ್ನ ಕಾರ್ ಗೊತ್ತಾಗ್ತಿದ್ದಾವೆ ನೆಟ್ಟುಂಡು ನಮಕ್ ಸನ್ಸೆಟ್ ತಿಕ್ಕೊಂಡು ಸನ್ಸೆಟ್ ಅಲ್ಲಿ ಮಮ್ಮ ಪೊರೆಲು ತುಳು ನಾಯಿ ಪೊರೆಲು ಅಕ್ಕ ನಾಯಿ ಪೊರೆಲು ಅಮ್ಮ ಎಲ್ಲಿ ಸೇಮ್ ಟು ಯು ಸೇಮ್ ಥಿಂಗ್ ರಿಪೀಟ್ ದೀಪದ ಬಾಲೆ ಅವು ತಿಪ್ಪಿ ಬಾಲೆ ಓಲು ಅಂದ ಎನ್ನ ಫೇವ್ರೆಟ್ ಅವು I love you. I love water. ಬತ್ತೆ
After digging 1000 years later, I got this trillion million. ಇದಕ್ಕೆ 9 ಇಯರ್ಸ್ ಆಯ್ತಾ ನಿಮಿಷ ಇರೆಗ್ 9 ಇಯರ್ಸ್ ಇರು ಮಣ್ಣು ದಿಕ್ ಮಂಚಿನಿ 1000 ಮಿಲಿಯನ್ ಇಯರ್ಸ್ ಎಂಚಾ ಅವು yang kali onji harikate tanna. ಹರಿಕತೆ ಇತ್ತು ಬಲ್ತೆ ಬ್ಯಾಕ್ಗ್ರೌಂಡ್ ಒಂಚೂರು ನಿಕಲೆಗ್ ಲೈಟ್ ಅದು ಪದ್ಯಕ್ಕೇನೋ ದಾಯಪಂಡ ಈ ವಿಡಿಯೋ ನಾನು ಕೋಲದ ಅನಿಕುಲ್ ಒಂದು ಎಡಿಟಿಂಗ್ ಮಲ್ತಂದುಲ್ಲೆ ಆಯ್ನಾತ್ ಬೇಗ ಕೋಲದ ವಿಡಿಯೋಲ ಬರ್ಪುಂಡು ಯು ಆಲ್ ಕೀಪ್ ವೇಟಿಂಗ್ ಸದ್ಯಗಿತ್ತೆ ಎಂಕುಲ್ ಆಲ್ರೆಡಿ ಬ್ಯೂಟಿಫುಲ್ ಆಯ್ನ ರೆಸಾರ್ಟ್ ಸಮ್ಮರ್ ಸ್ಯಾಂಡ್ದೊಲ್ಲೆ ಎಂಟರ್ ಆಯ್ ಕೂಡಲೇ ಕೆಲವೊಂಜಿ ವಿಲ್ಲಾಸ್ನ ಪಾಸ್ ಆಪ ವಾಯ್ಬುಕ್ ಎದುರು ಬತ್ತಂಡ ರೆಸಾರ್ಟ್ ದಕ್ಕಲ್ನ ಹೋಟೆಲ್ ಉಂಡು ಬ್ಯೂಟಿಫುಲ್ ಆಯ್ನ ಬೀಚ್ ವ್ಯೂ ಉಂಡು ಅಂಚನೆ ಸ್ವಿಮ್ಮಿಂಗ್ ಪೂಲ್ ಉಂಡು ಪಿದಾಯ್ ಊರುಡ್ ಮಿನಿ ಇತ್ತದು ಒಲಾಂಡಲ ಕುಡ್ಲಾಡ್ ರೆಸಾರ್ಟ್ ನಾಡೊಂದಿತ್ತಡ ಐ ಥಿಂಕ್ ದಿಸ್ ಇಸ್ ಬ್ಯೂಟಿಫುಲ್ ಚಾರ್ಜಸ್ ಐತು ಪಂಡ 4 ಜನಕ್ಕೆ ಪಂಡ 2 ಕಪಲ್ಸ್ ಒಂಜಿ ವಿಲ್ಲಾ ಬೋರ್ಡು ಪಂಡ ಇಟ್ಸ್ 12,000 rupees per night, I mean per day. ಬೊರ್ಚಿ ನಮ್ಮ ಸಪ್ರೇಟ್ ಕುಲ್ಲುವ ವಿಲ್ಲಾ ಬೊರ್ಚಿ ಪಂಡ ಇಟ್ಸ್ 4,500 per couple. ಇನ್ನು ಕುಜಲ್ ಪನ್ಪಿನ ಉಂಡತೆ ರಾದು ಬೈ ದ ವೇ ಶೋಕುದ ಒಂಜಿ ರೆಸಾರ್ಟಿಗೆ ಬೈದ ಮಸ್ತ್ ಎಡ್ಡೆ ಉಂಡು ಮಸ್ತ್ ಜನ ಯಂಗ್ಸ್ಟರ್ಸ್ ನಕುಲು ಪೂರ ಮುಲ್ಗೊಬ್ಬೊಂದುಲ್ಲೇರು ಮಸ್ತ್ ರಾಶಿ ಜನ ಉಲ್ಲೇರು ಕೊಡೆ ಫಂಕ್ಷನ್ಲ ಆತನ ಅಂದು ನಿಕಲೆಗ್ ಪಾತಿನ ಸೈಡ್ಕೇನು ಅಲ್ಪ ಪಾರ್ಟಿಗೆ ಬ್ಲಾಸ್ಟ್ ಮನ್ಪುನ ಒಪ್ಪುನತೆ ಅವೇನು ಪೂರ ಬ್ಲಾಸ್ಟ್ ಮಂತಿದೆ ಫುಲ್ ಕಲರ್ ಪೇಪರ್ಸ್ ಪೂರ ಪೂರ್ತುಂಡು ಗೊತ್ತುಜಿ ಬನ್ನಾಗ ಆನ್ ದ ವೇ ನಾನು ವೀಡಿಯೋಡು ಕ್ಯಾಮರಾಡು ವೀಡಿಯೋ ಕ್ಯಾಪ್ಚರ್ ಮಾಡ್ತಾರೆ ಮರತು ಪೋಣಿತ್ತು ಪೋನಾಗ ಪಿರ ಆ್ಯನ್ ವೀಡಿಯೋಡು ತೊಚ್ಪಾವೆ ನಿಕಲೆಗ್ ಎಡೆಡೆ ರೂಮ್ಸ್ ಉಂಡು ಮಸ್ತ್ ರೂಮ್ಸ್ ಉಂಡು ಮೂಡು ಸೊ ಇಟ್ಸ್ ಅ ಬ್ಯೂಟಿಫುಲ್ ರೆಸಾರ್ಟ್ ನೀಶ್ ಬಲೆ ಮನ್ಪು ಮೂಲು ಬಲ ಇಂಚಿ ಬೇಗ ಬೇಗ ಫಾಸ್ಟ್ ಒಯ್ತ ಬಗ್ಗೆ ಬನ್ನಿ ಬಲೆ ಮೂಲ್ ತೋಜುಜಿ ಓಕೆ ಮನ್ಪುಲೆ ಬಲೆ ಅಂಚನಾ ಹಾಯ್ ಗೈಸ್ welcome back to my channel. ವೆಲ್ಕಮ್ ಬ್ಯಾಕ್ ಇಜ್ಜಿ Hi guys, ಮಾತಿರೆಗ್ಲ ನಾನು ಮಸ್ತ್ ಹುಷಾರಿಲ್ಲ ಬಲೆ ರೆಸಾರ್ಟ್ ಹೋಯ್ ಆಯ್ತು ಅವು ಇತ್ತೆ ಕ್ಯಾಮರಾ ಆನ್ ಉಂಡಂದ ಆಯ್ನ ಒಂದು ಕಡಿಮೆ ಉಂಟು ಸರಿಯಾ ಒಂದಿಜ್ಜಿ ಸರಿ ಬನ್ನಿ ತನೀಶ್ ಹಾಯ್ ಗಾಯ್ಸ್ ಮಾತಿರೆಗ್ಲ ಎಂಕ್ಲಿಗೆ ಇನಿ ರೆಸಾರ್ಟ್ ಪೋಯರುಂಡು ಬಲೆ ಆತೇನಾ ಈತು ಮಲ್ಲ ಫ್ಯಾನ್ ಅದು ಈತ ಇಮಿಟೇಷನಾ ಬೇಗ ಬಲಿ ಪೂಯ್ ಇಂದೇ ಗಾಯ್ಸ್ ಎಂಕ್ಲೆ ರೆಸಾರ್ಟ್ ಇನಿ ಎಂಕ್ಲ್ ಸ್ಟೇ ಆವರೆ ಬರೋದಿಲ್ಲ ಬಲೆ ಎಂಕ್ಲ್ ರಿಮೋಟ್ ರೂಮ್ ಉಂಟು ಬಲೆ ರಿಮೋಟ್ ಪಂಡ ಆಯ್ನ ಮಂಡೆಡ್ ಕಾಲಿ ಟಿವಿಲ ರಿಮೋಟ್ಲ ಆತೆ ಬಲೆ ನಮ್ಮ ಬೀಚ್ ಗೊಬ್ಬರ ಇಜ್ಜ ನೀರಿಡು ಅವೇನ್ ಪಲ್ಲೆ ಬಲೆ ಗಾಯ್ಸ್ ಎಂಕ್ಲ್ ನೀರಿಡ್ ಹೋಯ್ ಬಲೆ ಓಕೆ ಯಾನು ನಿಕಲಿಗೆ ಸೋಮೇಶ್ವರ ಬೀಚ್ ತುಚ್ಪಾಯೆ ಅಂಚನೆ ಈ ರೆಸಾರ್ಟನ್ ತುಚ್ಪಾಯೆ ಪೂರ ಬೀಚ್ ವ್ಯೂ ತುಚ್ಪಾಯೆ ವೇವ್ಸ್ ದ ಸೌಂಡ್ ಕೇನ ಪಾಯೆ ಏರೇರೆಗೆ ಈ ಬೀಚ್ ಇಡ್ ಬರ್ಪು ನಂಚಿನ ಈ ವೇವ್ಸ್ ದ ಸೌಂಡ್ ಉಂಡತೆ ಪಂಡೆ ಅಲೆಗಳು ಆಯ್ತು ಸೌಂಡ್ ಕೇನರೆ ನಿಕಲಿಗೆ ಇಷ್ಟ ಆಯ್ತನ ಎನ್ನ ವಿಡಿಯೋ ಯಾನ್ ಪಾಡ್ದಿತ್ತೆ ನಿಕುಲ್ ಮಿನಿ ಸ್ಕಿಪ್ ಮಲ್ದಿತ್ತಾಡ ಆ ಅಲೆಗಳ ಶಬ್ದ ನಿಮಗೆ ಕೇಳಿಸಿರ್ಲಿಕ್ಕಿಲ್ಲ ಸೊ ಹಾಗಾಗಿ ಮತ್ತೆ ಬ್ಯಾಕ್ ಹೋಗಿ ಅಲೆಗಳ ಶಬ್ದನ ಕೇಳಿಸ್ಕೊಳ್ಳಿ ಸದ್ಯಗಿತ್ತೆ ನಿಕುಲು ಈ ರೆಸಾರ್ಟಿಗೆ ಬತ್ತು ಸ್ಟೇ ಆವಡೊಂದು ಪೂರ ದಾಲ ಇಜ್ಜಾವೆ ನಿಕಲಿಗೆ ಈ ರೆಸಾರ್ಟ್ ದಕ್ಕಲ್ನ ಹೋಟೆಲಿಗೆ ಬತ್ತು ಫುಡ್ ತಿನ್ನರೈತನ ಆರಾಮ್ಸೆ ರೆಸಾರ್ಟ್ದೊಲೈ ಬರೋಲಿ ಮುಲ್ಪ ಫುಡ್ ತಿನ್ನೋಲಿ ಎಂಟ್ರಿ ಚಾರ್ಜಸ್ ದಾಲ ಇತ್ತಿಜಿ ನಮಕ್ ಪಣ ಎಂಕುಲ್ ಬಯ್ಯ ಬತ್ತಿನ ಕಾರಣ ಅಕುಲು ಎಂಟ್ರಿ ಚಾರ್ಜಸ್ ದೆತ್ತೊಂಜರ ಅಥವಾ ನಿಜವಾದ್ಲ ಎಂಟ್ರಿ ಚಾರ್ಜಸ್ ಇಜ್ಜ ಅಥವಾ ಕಾಣೆ ಮಿನಿ ಬತ್ತಿನ ಎಂಟ್ರಿ ಚಾರ್ಜಸ್ ಉಂಡ ಅವು ಸರಿಯಾದ ಗೊತ್ತುಜಿ ಬಟ್ ಎಂಕುಲ್ ಬಯ್ಯ ಬತ್ತಿನ ಕಾರಣ ಎಂಟ್ರಿ ಚಾರ್ಜಸ್ ಅಂತೂ ಇತ್ತಿಜಿ ಮೂಲ್ ಬತ್ತದು ಕೆಲವೊಂಜಿ ಫುಡ್ ತಿಂಡ ಕತ್ತಲೆ ಆವೊಂದುಂಡು ಬಡ ಅಂತೂ ಖಂಡಿತ ಆಪುಂಡು ದಯಪಂಡ ನಮ್ಮ ಮನುಷ್ಯರು ಸೊ ಅಂಚದು ಕೆಲವೊಂಜಿ ಐಟಮ್ಸ್ನ ಆರ್ಡರ್ ಮಾಡ್ತದೆ ಎಂಕುಲ್ ತಿಂಡ ಬಿರಿಯಾನಿ ವಾಸ್ ಅಲ್ಟಿಮೇಟ್ ಗೀ ಫ್ಲೇವರ್ ಆ್ಯಂಡ್ ಮಸ್ತ್ ಒಂಜಿ ಥರ ಡಿಫ್ರೆಂಟ್ ಫ್ಲೇವರ್ ಅಂತ ಫೀಲ್ ಆಂಡ್ ಎಡೆ ಇತ್ತು ಫುಡ್ ಬತ್ ಟ್ರೈ ಮಲ್ಪರೈತನ ಟ್ರೈ ಮಲ್ಪೊಲಿ ಬಟ್ ಈ ಕಾರ್ನ್ ಮಾತ್ರ ಒಂಜಿ ಚೂರ್ಲ ಇಷ್ಟ ಆಯ್ತು ಎಂಕ್ ದಯಪಂಡ ಅವು ಮಸ್ತ್ ಸ್ವೀಟ್ ಇತ್ತು ಐ ಡಿಂಟ್ ಲೈಕ್ ಇಟ್ ಬಾಕಿದ ಪೂರ ಫುಡ್ ಐಟಮ್ಸ್ ಎಡ್ಡೆ ಇತ್ತು ಸೊ ಏ ಪಂಡಲ ಪ್ಲಾನ್ ಮಲ್ತದು ಸೋಮೇಶ್ವರ ಬೀಚಿಗೆ ಬಲೆ ಅಂಚನೆ ಈ ರೆಸಾರ್ಟ್ದೊಲೆ ಎಂಟ್ರಿ ಕೊರ್ಲೆ ಮುಲ್ತ ಫುಡ್ ಐಟಮ್ಸ್ ಪೂರ ಟ್ರೈ
ಟೈಮ್ ಅನ್ಫ್ಲೆ ಓಕೆ ಫೈನಲಿ ಇನ್ನಿತ ಈ ವಿಡಿಯೋನು ಯಾನ್ ಏತೈತು ಬೇಗ ಎಡಿಟ್ ಮಲ್ತು ಪಾಡೊಂದುಲ್ಲ ಎಂದು ಎಂಕೆ ಗೊತ್ತುಂಡು ನಿಕುಲ್ ಪೂರ ಕಾಪರು ಇಟ್ಸ್ ಅ ವೆರಿ ಲಾಂಗ್ ಬ್ರೇಕ್ ಅನ್ ಫೀಲ್ ಆಂಡು ಸೊ ಅಂಚ ಅದು ಕೋಲದಾನಿ ತಿಕ್ಕಿನ 1 hour ಟೈಮ್ ಅಂಡ್ ಎಡಿಟ್ ಮಲ್ತದು ಪಾಡೊಂದುಲ್ಲೆ ಹೋಪ್ ಯು ಆಲ್ ಲೈಕ್ ಇಟ್ ಪಿರಾ ದಿಕ್ಕು ಆಯ್ನಾತ್ ಬೇಗ ಪೊಸತ್ ಒಂಜಿ ವಿಡಿಯೋ ಲಾಟ್ಸ್ ಆಫ್ ಲವ್ ಬೈ